ನಮಸ್ಕಾರ ಫ್ರೆಂಡ್ಸ್, ಸ್ಮಾರ್ಟ್ ಫ್ರೀಕ್ಸ್ ಅಟಿಲ್ಲ ಕೊನೆಗೂ ಮಾತರೆಗಳ ಸ್ವಾಗತ. ಇನಿ ನಮ್ಮ ಸ್ಮೋಕಿ ಚಿಕನ್ ಇಂಚ ಮನ್ಪಣಿ ಪಂಡದು ತೋಜ್ಪವಂದಿರಲ. ಇನ್ನೇನು ಮನ್ಪೇರೆ ಬೋಡಪ್ನ ಸಾಮಗ್ರಿಲು ದಾದ ಪಂಡದು ಸುರುಟು ತೆರಿಯೋನ್ಗ 500 ಗ್ರಾಮ್ಸ್ ಕೋರಿ ಮುಲ್ಪ ನಮ್ಮ ಬ್ರಾಯ್ಲರ್ ಕೋರಿದ್ದು ತೊಂದ 1 ಟೀ ಸ್ಪೂನ್ ಮುಂಚಿದ ಪೊಡಿ, 1 ಟೀ ಸ್ಪೂನ್ ಕಾಶ್ಮೀರಿ ಚಿಲ್ಲಿ ಪೌಡರ್, ಅರ್ಧ ಟೀ ಸ್ಪೂನ್ ಮಂಜಲ್ದ ಪೊಡಿ, ಅರ್ಧ ಟೀ ಸ್ಪೂನ್ ಎಡ್ಡೆ ಮುಂಚಿದ ಪೊಡಿ, 1 ಟೀ ಸ್ಪೂನ್ ಜೀರಿಗೆದ ಪೊಡಿ, 1 ಟೀ ಸ್ಪೂನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, 5 ಟೇಬಲ್ ಸ್ಪೂನ್ ಕೊಜಪ್ಪು, 1 ಲಿಂಬೆ ಪುಳಿತ ರಸ, ರುಚಿಕ್ಕು ಬೋಡಿತಿನಾತು ಉಪ್ಪು, ಫ್ರೈ ಮನ್ಪೆರೆ ಎಣ್ಣೆ ಸುರುಟು ಕೋರಿನ ಮ್ಯಾರಿನೇಷನ್ ಮನ್ಪುಗ. ಕ್ಲೀನ್ ಮಲ್ದಿದ್ದನ ಕೋರಿಗೂ ಮಾತಾ ಸಾಮಗ್ರಿಗಳನ್ನು ಪಾಡ್ದು ಮಿಕ್ಸ್ ಮಲ್ಪಲೆ. ಇಂಚ ಮಿಕ್ಸ್ ಮಂತನ ಕೋರಿನ ರಡ್ಡೆಡ್ದು 3 ಗಂಟೆ ಫ್ರಿಜ್ ಹಿಡ್ದಿಲೆ. ಇತ್ತೆ ತವಕ್ 2 ಟೇಬಲ್ ಸ್ಪೂನ್ ಎಣ್ಣೆ ಪಾಡ್ದು ಮೀಡಿಯಂ ಸೂಟು ದೀಲೆ. ಎಣ್ಣೆ ಬೆಚ್ಚ ಆಯ್ಬೊಕ್ಕ ಮ್ಯಾರಿನೇಷನ್ ಆತಿನ ಕೋರಿನ ಫ್ರೈ ಮಲ್ಪಲೆ. ಇಂಚನೆ 2 ಸೈಡಲ್ನ ಒಟ್ಟಿಗೆ 20-25 ನಿಮಿಷ ಫ್ರೈ ಮಲ್ಪಲೆ. ಇತ್ತೆ ಗೆಂಡ ರೆಡಿ ಮನ್ಪುಗ. ಒಂಜಿ ನುಂಗೆಲ್ ಕನಕದ ಪೀಸ್ ಇಜ್ಜಿಂಡ ತಾರಾಯ್ದ ತಿಪ್ಪಿನ ಪತ್ತದ ಗೆಂಡ ಮಂತೊನ್ನೆ. ಇತ್ತೆ ಫ್ರೈ ಆತನ ಕೋರಿನ ಒಂಜಿ ಬೌಲ್ಗು ಪಾಡ್ಲೆ. ರೆಡಿ ಆತಿನ ಗೆಂಡನ ಒಂಜಿ ಕಪ್ಪಡು ಪಾಡ್ದು ಬೌಲ್ದ ಉಲಾಯ್ದೀದು 2-3 ಡ್ರಾಪ್ ಎಣ್ಣೆ ಗೆಂಡದ ಮಿತ್ತು ಪಾಡ್ದು ಮುಚ್ಚಳ ಮುಚ್ಚಿಲೆ. ಇಂಚ 4-5 ನಿಮಿಷ ದೀಲೆ. ಇಲ್ಲಾಗ ಬಿನ್ನೇರ್ ಬನ್ನಾಗ ಭಾರಿ ಸುಲಭಡು ಸ್ಮೋಕಿ ಚಿಕನ್ ಮಲ್ಪೊಲಿ. ಫ್ರೆಂಡ್ಸ್, ಇತ್ತೆ ಟೇಸ್ಟಿ ಜ್ಯೂಸಿ ಸ್ಮೋಕಿ ಚಿಕನ್ ರೆಡಿ ಆತಂಡು. ವಾವ್, ಗಮ್ಮ ಪನೊಂದುಂಡು. ನಿಕುಲು ಮಾತಾ ಇಂದೇನು ಇಲ್ಲಡು ಮರಪ್ಪಂದು ಟ್ರೈ ಮಲ್ಪೊಡೆ. ಸೊ ಫ್ರೆಂಡ್ಸ್, ನಿಕ್ಲಿಗೆ ಈ ಸ್ಮೋಕಿ ಚಿಕನ್ ರೆಸಿಪಿ ಇಷ್ಟ ಆದಿತ್ತಂದ ಈ ವಿಡಿಯೋನು ಲೈಕ್ ಮಲ್ಪಲೆ. ಅಂಚನೆ ಹೊಸ ರೆಸಿಪೀಸ್ಗೆ ಎಂಗ್ಲಂಡ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕ ಮರಪ್ಪಂದೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ. ಸೊಲ್ಮೆಲು.